ರಡ್ಡು ಪಡಗೆತ್ತೆ ಒಂದು ಫೇಸ್ಬುಕ್ ಪಾಡಲ ವಾಟ್ಸಪ್ ಪಾಡಲ ಹೌದಾ ಊರ್ಲ ಕೂಲಿ ಎದುರು ಹೋಯ್ತು ಈ ಡ್ಯಾನ್ಸ್ ನಾನು ಓಲ ತೂತೆ ಅತ್ತಲ್ಲ ಚಾನ್ಸ್ ಹೆಚ್ಚಿ ಈ ಡ್ಯಾನ್ಸ್ ಓಲ್ಲ ತೋರ ಚಾನ್ಸ್ ಹೆಚ್ಚಿ ಅವಳು ಒಂದು ಓಲಿನಿ ಪ್ರೋಗ್ರಾಮ್ ಪಕ್ಷಿಕ ರೇಟ್ 10 ಗಂಟೆಗೆ ಪ್ರತಿಭಾ ಪುರಸ್ಕಾರಗಳು 8 ನೃತ್ಯ ಪ್ರದರ್ಶನ ಮಾಸ್ಟರ್ ಅವ್ ಪಕ್ಷಿಗೆರೆ ಅವ್ ಕೂಲಿ ಎದುರುಂಡ ತೆಂಚ ಪಕ್ಷಿಗೆರೆ ಆಡು ಉರ್ಲಾಡು ಕಾರ್ಯಕ್ರಮ ಅಂದಪ್ಪ ದೇವ್ರ ದೇಟಿ ಯಾನ್ ಪೊರ್ಲುಲ್ಲೆ ಎಂಡ ಪ್ರತಿಬೆಂಡು ಏನನಿ ಏನಾನ ಪತ್ತ ಹೋದು ಮದಿಮೆಯಲ್ಲಿ ಒಟ್ರಾಶಿಯನ ತಂಗಡಿ ಒಂದು 8 ಲೈಫ್ ಸಿಕ್ರಣ ಆತೆ ನಾಳೆ ಫೋಟೋ ಇರ್ತೀರಿ ಪೊರ್ಲಲ್ಲ ಪಕ್ಕಡೆ ಪೊರ್ತಿಗೆ ಪೊರ್ತೀರಿ ಫೋಲಿ பாதையில தாவி ஓடுற ಬೆಸ್ಟ್ ಆಫ್ ಲಕ್ ಥ್ಯಾಂಕ್ ಯು ಈರ್ಲಕ್ ಫೋದು ஆடு ಉಮ್ಮೆ ನಿಂಚೆನೆ ಬುಂಡ ಎನ್ನ ಪೊಣ್ಣನೆ ಪೊದೊಂಬಲ್ಪುನ ಚಾನ್ಸ್ ಉಂಟು ಅರೋ ಅಂಚ ನಮ್ಮ ಓರಿಯ ನೇಪಾಳ ಮಕ್ಕರ್ ಮನ್ಪರೆ ಬಲ್ಲೆವು ಅವು ದೇವರನ ಸೃಷ್ಟಿಯವು ಮಾಸ್ಟರ್ ನಗುಲು ಕಾಲಿ ಕೂಲಿ ಎದುರುತ್ತಿರೇಕ ಮಕ್ಕರ್ ಮಾಲ್ಪುನತ್ತು ರೋಡ್ ಸೈಡ್ ಅಂಚಿಂಚಿ ಬೋಪಿನ ಆಗಲೇ ಬರೋ ಮಕ್ಕರ್ ಮಾಲ್ಪುನು ಪೆಟ್ಟು ಬಾಡ್ನು ನಮ್ಮೆಲ್ಲದ ಮರ್ಯಾದೆ ಬಂದುಲ್ಲ ಮಾಸ್ಟರ್ ಇನ್ನೇ ತೊರ್ತು ಬಿದೆ ಮಾಡ್ಲಿ ಅವು ತುಂಬಾ ಅಕುಲು ಅಂಚೆತ್ತಿನ ಈ ಇಲ್ಲಡೆ ಬತ್ತಿ ಬಕ್ಕ ಅಕುಲು ಒಂಜಿ ರೀತಿ ಗಾಂಧಿವಾದಿಲಾದ ಬದಲಾತೆ ಏನು ನೆಕ್ಕುಲು ಗಾಂಧಿವಾದಿಲ್ಲ ಡೌಟ್ ಗಾಂಧಿದಾದ ಅಂತೆ ಗಾಂಧಿದಾದ ಅಂತೆ ಒಂಜಿ ಕೆಪ್ಪೆಗೆ ಹಾಕ ನನ್ನ ಕುಡೊಂಜಿ ಕೆಪ್ಪೆ ತೋಜಾವ್ ಬಂತಾರೆ ನಿಕ್ಕೆ ಡೌಟ್ ಆತ ಈ ಒಂಜಿ ಬೆಲೆ ಅಂತ ಸಂತೂನ ಕೆಪ್ಪೆ ಗೊಂಜ ಮರಳ ಮರ ಈ ಹಾಕಿ ಆನು ಈರುಳ್ಳರ ಒಂಜಿ ಪಿರಾಕಿಯನಾ ಅತಿದ ಮುಟ್ಟ ಮನೆಯದಿದ್ದೀರಿ ಗುರುಕುಲ ಓ ಒಂದು ಫಾರ್ಮ್ ಫಿಲ್ ಅಪ್ ಗೊತ್ತಾಗ್ತದೆ ಒಂಚೂರು ಬರ್ಬಾರೆ ಮತ್ತೆ ಮತ್ತೆ ದಾದ ಶಬ್ದ ಅಲ್ಪ ಅವ್ರು ಹಾಕಿದ ಸ್ಟಿಚ್ ಉಡ್ನಿ ಪೆಟ್ಟುಂಡೆ ತೊಂದ ಪಾಪ ಬುತ್ತೊಂದುಲೆ ತೊಲೆ ಯಾನಿಂದ ಪಂಡಿಜನ ಅಕುಲ್ ಬದಲಾತೇರ್ ಪಂಡಿ ಎನ್ನ ಪಾತ್ರ ನೀ ಹೇಳನೆ ಏನು ಬದಲಾಗ್ತಿ ಮಾಸ್ಟರ್ ಈಗಲೇ ಮೂರು ರೌಡಿ ಮಾಡ್ಕೊಂಡು ಪಟ್ಟ ಕಟ್ಟದಾತನೆ ನಿಕ್ಕೆ ಡೌಟ್ ಆತ ಈ ಒಂಜಿ ಬೆಲೆ ಅನ್ಕು ತಾರುಣ ಕೆಪ್ಪೆ ಗೊಂಜ ಮರಳ ಮರ ಈ ಹಾಕಿ ಆನು ಈರುಳ್ಳಾಂಡ ಮಾತ್ರ ಆತಿ ಪಿರಾಕಿಯನಾ ಇದು ಮುಟ್ಟ ಮನೆ ಪೂಜೆ ಗುರುಕುಲ ಓ ಒಂದು ಫಾರ್ಮ್ ಸೈನ್ ಸ್ವಲ್ಪ ಮಲ್ಕೊಂಡು ಗೊತ್ತಾಗ್ತದೆ ಒಂಚೂರು ಬರ್ಬಾರೆ ದಾದ ಶಬ್ದ ಅಲ್ಪ ದಾದ ಒಂಚಿಲ್ವೇ ನಾನು ಒಂಜಿ ಕೆಪ್ಪೆಗೆ ಹಾಕಲ್ಲ ಬನ್ನಿ ರಡ್ಡು ಕೆಪ್ಪೆಗೆ ಹಾಕಿನ ದಾದ ಅಂತೇನೆ ಒಂಜಿ ಕೆಪ್ಪೆಗೆ ಹಾಕ ನನ್ನ ಕುಡೊಂಜಿ ಕೆಪ್ಪೆ ತೋಜ ಬಂತಾರ ಗಾಂಧೀಜಿ ಬಂತೆ ಒಂಜಿ ಕೆಪ್ಪೆಗೆ ಹಾಕೊಂಡ ಕುಡೊಂಜಿ ಕೆಪ್ಪೆ ತೋಜಲಂಡು ಆಂಡ್ ಒಂಜಿ ಕೆಪ್ಪೆಗೆ ಆಯ್ಬಕ್ಕ ಹಾಕಿಬಕ್ಕ ಗಾಂಧೀಜಿ ತುರ್ಕಂದಲಕ ಒಂದು ಲೈಫ್ ಹೊಂದಿತ್ತು ಗಾಂಧೀಜಿ ಉಲಾಯ್ ಪೋರಜಿ ನೆಕ್ಕು ನಾತುರಾಮ್ ಗೋಡ್ಸೆ ನೆಕ್ಕು ದಾದವಂತ ಮಾಲ್ಕೇರು ಗೊತ್ತುಂಡೇ ಗುರುಕುಲ ಓ ಒಂದು ಫಾರ್ಮ್ ಇಲ್ಲ ಡೇಚನ್ ಅಲ್ಲರಿಂದ ಬರೆಯೋರು ಡೇಚನ್ ಅಲ್ಲರಿಂದ ಬರೆಯೋರು ಐದನ್ನಿ ಫಾರ್ಮಿಡ್ ಇಲ್ಲಡೆ ಎತ್ತು ಜನ ಉಳ್ಳೇರಿಂದಿಗೆ ಏನೊಂದುಲ್ಲೇರ ಈ ರೀತಿ ಉಲಾಯ್ ಪೋಂಡ ಒಂಜನ ಕಮ್ಮಿ ಆಪುಂಡು ಏ ಬರೋದಂತಿನ ಉಲಾಡಿತ್ತಿನ ಸಾಯೊಂದುಲ್ಲ ಮಾರ ಪಿದೆ ಬತ್ತು ಫಾರ್ಮುಲಾ ಪಂಡು ಏನು ನಗಡಿಗೆ ಪರ ಉಲಾಯ್ ಕುಳ್ಳೊಂದಿನಿ ಗುರುಕುಲ ಒಂದು ಫಾರ್ಮ್ ಫಿಲ್ ಅಪ್ ಮಾಡು ಅವು ಇನಿ ಕೊರಿಯರತ್ತ ಸ್ಪರ್ಧದ ದಿನ ತಾನಿ ಕೊರಿಯರ್ ನನ್ನ ಟೈಮ್ ವೇಸ್ಟ್ ಮಾಡ್ಬಿಡತ್ತೆ ನಮ್ಮ ಅಭ್ಯಾಸ ನಿರಂತರವಾಗಿ ಮಾತ್ರ ಬಲಿ ಬಲಿ ಮಾಸ್ಟರ್ ಯಾನೆನ್ನಾತಿಗೆ ಒರಿಯಗೂ ಒಂದು ಪ್ರಾಕ್ಟೀಸ್ ಮಾಡ್ತಾರೆ कौन रे उन्हें ಮಾಸ್ಟರ್ ನೆತ್ತ ನಾಟುರಾಮ್ ಗೋಡ್ಸನೆ ನಂಬರ್ ಅಪ್ಪ ಯಾನ ಒರಿಯಗುಲ್ವ ಮಾಸ್ಟರ್